ನಮಸ್ಕಾರ ಮತ್ತೆರೆಗ್ಲ ಎಂಚಲ್ಲರು ಇನ್ನೇನಂಜಿ ಸುಲಾಬಡು ವೆಜ್ ರೈಸ್ ಎಂಚ ಮಲ್ಪುಂಡು ಬಂದು ತೋಜ್ಪೆವೆ ಮಸ್ತ್ ಹೆಲ್ದಿ ಐನಂಚಿಂತ ರೆಸಿಪಿ ಅಂಚನೆ ಒಂದಿನ ಕಾಂಡದ ಬ್ರೇಕ್ಫಾಸ್ಟ್ ಅತ್ತಂಡ ಟಿಫಿನ್ ಬಾಕ್ಸ್ಗಳ ಮಲ್ತುಕೊಲನಿ ಬಲೆ ಎಂಚಾಂಡ ತೂಕ ಎಂಚ ಮಲ್ಪುಂಡು ಬಂದು ಸುರುಕು ಏನ್ ಮುಲ್ಪ ಒಂಜಿ ಪಣಲೆಗ್ 4 ಚಮಚದಾತು ಎಣ್ಣೆ ಪಾಡೊಂದೆ ಎಣ್ಣೆ ಏನ್ ಮುಲ್ಪ ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಲ್ದೆ ನಿಗಲು ತರದೆಣ್ಣೆಲ ಪಾಡೊಲಿ ಎಣ್ಣೆ ಒಂಜಿ ಚೂರು ಬೆಚ್ಚಾಯಿನೆ ಏನ್ ಮುಲ್ಪ ಒಂಜಿ ಕಾಯಿ ಮಿಂಚಿನ ಇಂಚ ಸಣ್ಣ ಕಟ್ ಮಲ್ತದು ಪಾಡೊಂದೆ ಅಂಚನೆ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತೆನೆತ್ತ ಪಜ್ಜಿ ಸ್ಮೆಲ್ ಪೋಪುನ ಉಂಟು ಒಂದೆನು ಫ್ರೈ ಮಲ್ತೊಂಗ ಇದು ಪೂರ ಫ್ರೈ ಆಯ್ನೆ ಏನು ಮಲ್ಪ ಒಂಜಿ ಕಪ್ಪುದಾತು ಇಂಚ ಉದ್ದ ಕಟ್ ಮಲ್ದಿನ ಕ್ಯಾಬೇಜ್ ಅಂಚೆನೆ ಒಂಚಿ ಚೂರು ಕ್ಯಾರೆಟ್ ಬಕೊಂತ ಕ್ಯಾಪ್ಸಿಕಮ್ ಅಂಚೆನೆ ಒಂಜಿ ಚೂರು ಬೀನ್ಸ್ ಪಾಡೊಂದೆ ಈಗ ಬೋರ್ಡನೆಕ್ ಬೇತೆ ತರಕಾರಿಲ ಆ್ಯಡ್ ಮನ್ಪೊಲಿ ಗೋಬಿ ಎತ್ತಂಡ ಬಟಾಣಿಲ ಪಾಡೊಲಿ ಇತ್ತೆಂದಿನ ಗ್ಯಾಸನ್ನು ಫಾಸ್ಟ್ ದೀದು ಒಂಜಿ 3-4 ನಿಮಿಷ ಇಂಚೆನೆ ಫ್ರೈ ಮಲ್ತೊನುಡು ನೀರು ಪೂರ ದಾಲ ಪಾಡ್ರೆಚ್ಚಿ ತುಲಿತ ಒಂಜಿ 3 ನಿಮಿಷ ಆಂಡ್ ನನನೆಕ್ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಅಂಚೆನೆ ಒಂಜಿ ಅರ್ಧ ಚಮಚದತ್ತು ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ಇಸ್ತೆತ್ತನ ಪಾಡ್ಲಿಜಿನ ಮಲ್ಲಿಜಿ ಅಂಚೆನೆ ಒಂಜಿ ಅರ್ಧ ಚಮಚದತ್ತು ಎಡ್ಡೆ ಮೆಣಸಿದ ಪುಡಿ ಬೊಕೊಂಜಿ ಅರ್ಧ ಚಮಚದತ್ತು ಗರಂ ಮಸಾಲದ ಪುಡಿ ಅಂಚೆನೆ ಒಂಜಿ ಟೊಮೆಟೊನ ಇಂಚೆ ಇಲ್ಲಿಲ್ಲೇ ಕಟ್ ಮಲ್ತದು ಪಾಡೊಂದೆ ಟೊಮೆಟೊನ ಲಾಸ್ಟಿಗೆ ಪಾಡೊಂದೆ ಇತ್ತೇನೇನು 1 ನಿಮಿಷ ಇಂಚೆನೆ ಫ್ರೈ ಮಲ್ತನ ಅಂಡ್ ಅಂಚನೆ ನಿಕ್ಲೆ ಬೋರ್ಡ ಮುಲ್ಪ ಸಾಸ್ಲ ಆ್ಯಡ್ ಮಲ್ಪೊಲಿ ಈತ ನೆಕ್ ನುಪ್ಪು ಸೇರಿಸೊಂದುಲ್ಲೆ ಯಾನ್ ಮುಲ್ಪ ಸೋನಾ ಮಸೂರಿ ಅರಿನ ಸುರುಟ್ಟೆ ಬೇಯ್ಪದಿತ್ತೆ ನೆಟ್ಟೊಂಜಿ 2 ಕಪ್ಪುದಾತು ನುಪ್ಪಾವು ಅಂಚಿನ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ನನ್ನಿಂದ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ಪನಾಗ ಮಾತ್ರ ಗ್ಯಾಸ್ನ ಐನಾತ್ ಮೆಲ್ಲನೆ ದಿಲಿ ಈಜಿನ ಬೊಕ್ಕ ಬಣಲೆಗ್ ನುಪ್ಪು ಅಡಿಗೆ ಚುಚ್ಚಿದು ಬರ್ತುಂಡು ತುಲಿತ ಲಾಯ್ಕಿಡ್ ಮಿಕ್ಸ್ ಆಂಡುಂದು ಲಾಸ್ಟ್ ಬೋರ್ಡ್ ಒಂತೆ ಲಿಂಬು ಪುಡಿತ ರಸಾಲ ಪಾಡೊಲಿ ಯಾನ್ ಮುಲ್ಪ ಪಾಡೊಂದಿಜ್ಜಿ ಸರಿ ಅಂಚಾಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.